ಹಾಯ್ ಫ್ರೆಂಡ್ಸ್, ಏನು ಚಲರ್ ಮಾತಿರ್ಲಾ ಇನಿ ನಮ್ಮ ಕೆಂಪು ಪತ್ಪೆ ಆ ಜಗ ಬಾರಿ ಒಂಜಿ ಆರೋಗ್ಯಕ್ಕೆ ಎಡ್ಡೆಂತನ ಒಂದು ರೆಸಿಪಿ ಲತ್ತ ಪತ್ಪೆ ಹೆಂಗೆ ತಿಕ್ಕದಿತ್ತು ಬಾರಿ ಲಾಯಕದ ಫ್ರೆಶ್ ಪತ್ಪೆ ಅವಿನ ನಿಂಚ ಪುರ್ಲುಡು ತೆಗೆದು ಸಣ್ಣ ಕಟ್ ಮಲ್ತದು ನೆತ್ತೊಂದೆ ಮುಲುತೆ ಬಣ್ಣಲಿಗೆ ಎಣ್ಣೆ ಪಾಡಿಯಾನು ಒಂಜಿ 2 ಚಮಚದಾತು ಎಣ್ಣೆ ಬೆಚ್ಚ ಅನಗನಿಕ್ ಇತ್ತೆ ಕೆಂಪು ಮುಂಚಿ ಪಾಡ್ಗ ಒಂಜಿ ಮುಜಿನಾಲ್ ಕೆಂಪು ಮುಂಚಿ ನಿಂಚ ತುಂಡು ಮಲ್ತದು ಪಾಡುಡು ಒಂದು ಮುಂಚಿ ಕಾಯೊಂದು ಬನ್ನಗೈತೆ ನೆಕ್ ಬೆಳ್ಳುಳ್ಳಿ ಪಾಡ್ಗ ಬೆಳ್ಳುಳ್ಳಿ ಅನ್ಮುಲಂಜಿ ಎಲೆಡ್ಮ ಬೆಳ್ಳುಳ್ಳಿ ತೊಂದೆ ನನ್ನ ಲಾಯ್ಕ ನಿಂಚ ಗುದ್ದುದು ಪಾಡೋಡು ಕೆಂಪು ಮುಂಚಿ ಪಕ್ಕ ಬೆಳ್ಳುಳ್ಳಿದ ಕಾಂಬಿನೇಷನ್ ಭಾರಿ ಲಾಯ್ಕ ಹಾಕೊಂಡು ಪತ್ಪೆಗೆ ಓಲ ಸೊಪ್ಪು ತರಕಾರಿಗೆ 1-2 ಏಪಲ ಪಾಡೋಡು ಮುಲಿ ಒಂದು ದಾಸಿ ಮೇಪುರ ದಾಲ ಪಾಡೊಂದಿಚ್ಚಿ ನಿಕ್ಲಿಗೆ ಬೋಡಂಡ ಪಾಡೋಲಿ ಒಂದು ಲಾಯ್ಕಡು ಫ್ರೈ ಆವಂಡು ನೆಕ್ಕಿತ್ತೆ ನಮ್ಮ ಸೀದಾ ಡೈರೆಕ್ಟ್ ಪತ್ಪೆ ಪಾಡ್ಗ ಏನು ಮುಲ್ ದಾಲ ಹೆಚ್ಚ ಸಾಮಾನು ಪಾಡೊಂದಿಚ್ಚಿ ಸೀದಾ ಪತ್ಪೆನ್ ಪಾಡ್ಗ ಕೆರೆಯರು ನೀರುಳ್ಳಿ ಬೋಡಂಡ ನೀರುಳ್ಳಿ ನಿಕ್ಲಿ ಬೋಡಂಡ ಪಾಡೋಲಿ ಕಾಲಿ ಒಂದು 2 ಬಕೆಟ್ ನಿಕ್ಲಿನ ಪತ್ಪೆದ ಬಾಜಿ ಪತ್ಪೆ ಸುಕ್ಕ ಬಾರಿ ಶೋಕಾಪುನು ಇತ್ತೆ ಉಪ್ಪು ಪಾಡ್ಗ ಅಂತೆ ಉಪ್ಪು ಜಾಸ್ತಿ ಪಾಡ್ರೆ ಬಲ್ಲಿ ಸೊಪ್ಪು ಗೇಪಲ ಐಟು ಸೊಪ್ಪುಡು ಒಂಚೂರು ಉಪ್ಪುದ ಅಂಶ ಎಪ್ಪುಡು ಏಪಲ ಇತ್ತೆ ಒಂದೇ ನಿಂಚ ಮಿಕ್ಸ್ ಮಲ್ಪುಗಲ್ಲ ಆಯ್ಕಡು ಇದಕ್ಕೆ ಎಣ್ಣೆ ನೀರು ಪಾಡ್ರೆ ಬಲ್ಲಿ ಚೂರ್ಲ ತನ್ನಾತಿಗೆ ಒಂದು ನೀರು ಬಿಡ್ಪುಡು ಇತ್ತೆ ಲಾಯ್ಕಡು ಮಿಕ್ಸ್ ಆಂಡು ನಮ್ಮ ಇದು ಬಾಯಿ ಮುಚ್ಚಿದ್ದು 5 ನಿಮಿಷ ಬೇಯ್ಪಾಗ ಒಂದು ಬೇಗ ಬೇಯ್ಪುಂಡು ಲತ್ತುಂಡು ಪತ್ಪೆ ತುಲೆ 5 ನಿಮಿಷ ಆಂಡು ತುಲೆ ಪತ್ಪೆ ಬೇಯ್ದುಂಡು ನೀರ್ಲ ಪುಡೊಂದುಂಡು ತುಲೆ ಇತ್ತೆ ಒಂದಿಗೆ ತಾರಾಯಿ ಪಾಡ್ಗ ಅಂತೆ ಒಂಜಿ ಅರ್ಧ ಗಡಿ ತಾರಾಯಿ ಅನ್ಮೂಲ್ ಪಾಡ್ದೆ ಜಸ್ಟ್ ಅತ್ತೆ ಒಂಚೂರು ಮಿಕ್ಸ್ ಮಲ್ತೆ ತೊನ್ಗ ನಿಕ್ಲೆ ತಾರಾಯಿ ಜಾಸ್ತಿ ಬೋಡಂಡ ಜಾಸ್ತಿಲ ಪಾಡೋಲಿ ಮುಂಚಿ ಖಾರ ಕಮ್ಮಿ ಅಂತ ತೋಚಿಂಡ ನಿಕ್ಲು ಮುಂಚಿದ ಪೊಡಿಲ ಬೋಡಂಡ ಪಾಡೋಲಿ ಒಂದು ಸರಿ ಉಂಡು ಹದ್ದು ಜಸ್ಟ್ ಒಂದೇನು ಮಿಕ್ಸ್ ಮಲ್ಪುಗ ಪತ್ಪೆ ಸುಕ್ಕ ರೆಡಿ ಆತಂಡು ಗಂಜಿ ತೊಟ್ಟಿಗೂ ಭಾರಿ ಎಡ್ಡೆ ಕಾಂಬಿನೇಷನ್ ಒಂದು ಮಸ್ತ್ ಆರೋಗ್ಯಗೂ ಎಡ್ಡೆಲ್ಲ ಒಂದು ಫ್ರೆಂಡ್ಸ್ ಮಲ್ತು ತುಲೆ ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.